ಹಾಯ್ ನಮಸ್ತೆ ಬಂಧುಲೆ ಯಾನ್ ನಿಕಲ್ನ ಮೋಕೆದ ತುಳುನಾಡ ಪುಣ್ಣು ವಿಲೇಜ್ ಸ್ಟಾರ್ harinijayanth ಇನಿ ಯಾನ್ ದಾದಿತ್ತ ಬಗ್ಗೆ ಪಾತೆರೊಂದಲ್ಲೇ ಪಣ್ಣದು ನಿಕಲ ಎಗ್ ಎನ್ನ ಚಾನೆಲ್ದ ತಮ್ನೇಲ್ ತೂದೇ ನಿಕಲೆಗ್ ಗೊತ್ತಾದುಪ್ಪು ಅಂದ್ ಇನಿ ನಮ್ಮ ತುಳುನಾಡು ತುಳು ಕಲಾವಿದರ್ನ ಒಂಜಿ ಜೈ ಫಿಲ್ಮು ನಮ್ಮ ಇಡೀ ರಾಜ್ಯ ದಾಟಿದ್ದು ಪರ ರಾಜ್ಯಗೂ ಪೋದು ಇಡೀ ಪಿದೈ ದೇಶೋಡ್ಲ ರಿಲೀಸ್ ಆಪಿನ ಒಂದೇಟುಂಡು ನಮ್ಮ ತುಳುವೆರಾದು ನಮ್ಮ ತುಳುನಾಡದ ಕಲಾವಿದರಿಗೆ ಮಸ್ತ್ ಸಪೋರ್ಟ್ ಮಲ್ಪೋಡು ತುಳು ಕಲಾವಿದರಿಗೆ ಮಸ್ತ್ ಪ್ರೋತ್ಸಾಹ ಕೊರೋಡು ಈ ಜೈ ಫಿಲ್ಮುಡು ನಮ್ಮ ತುಳುನಾಡ ಮಾಣಿಕ್ಯ ಅರವಿಂದ್ ಬೋಲರು ಆ್ಯಕ್ಟ್ ಮಲ್ತದೇರು ನವೀನ್ ಡಿಪಾಡಿಲ್ ಕಾಂತಾರ ಮೂವಿಡು ಆ್ಯಕ್ಟ್ ಮಲ್ತದಿನ ನವೀನ್ ಡಿಪಾಡಿಲ್ ಆ್ಯಕ್ಟ್ ಮಲ್ತದೇರು ಬೊಕ್ಕ ಭೋಜರಾಜರುಲ್ಲೇರು ಇಂಚನೆ ಸುಮಾರು ಜನ ಕಾಮಿಡಿಯನ್ಸ್ನಕ್ಲು ಜೈ ಫಿಲ್ಮುಡು ಉಲ್ಲೇರು ನಮ್ಮ ರೂಪೇಶ್ ಶೆಟ್ಟಿ ನಿರ್ಮಾಣ ಮಲ್ತದಿನ ಜೈ ಫಿಲ್ಮ್ಗೂ ಮಾತ ನಮ್ಮ ತುಳುನಾಡು ಉಪ್ಪುನಂಚಿನ ಮಾತಿರ್ಲ ಕಲಾವಿದರಿಗೆ ಮಸ್ತ್ ಪ್ರೋತ್ಸಾಹ ಕೊರಲೆ ಇಂಚೆನೆ ಎಡ್ಡೆಡ್ಡೆ ಒಂಜಿ ಸ್ಟೋರಿ ಕಾಮಿಡಿ ಪೂರ ಬರ್ಪಿನಂಚಿನ ಒಂಜಿ ಫಿಲ್ಮುಲು ನಮ್ಮ ಒಂಜಿ ತುಳುನಾಡು ಬರೊಂದುಪ್ಪೊಡು ದಾಯಪಂಡ ಇತ್ತೋರ್ತು ನಮ್ಮ ತುಳುನಾಡು ಈತ್ ನಮ್ಮ ಬಂಗ ಬರೊಂದಿತ್ತಿನಲ್ಲ ಒಂಜಿ ಕಲಾವಿದೆರು ನನ್ನಲ್ಲ ಒಂಚೂರು ಒಂದಿಜ್ಜರು ಆಂಡ ಇತ್ತೆ ಅಂಚತ್ತು ನಮ್ಮ ತುಳುನಾಡುದ ಪವರ್ ನಮ್ಮ ತುಳುನಾಡಿತ್ತಿನಂಚಿನ ಒಂಜಿ ಕಲಾವಿದರ್ನ ಒಂಜಿ ಕಲಾವಿದಗಿತ್ತಿನಂಚಿನ ಟ್ಯಾಲೆಂಟ್ ನಮ್ಮ ಪಿದೈ ದೇಶಗುಲ ತಿರುಪವುಲಕ ಇತ್ತೆ ನಮ್ಮ ತುಳುವೇರು ಮಲ್ತೊಂದುಲ್ಲೇರು ಐಕೋಸ್ಕರ ಏರು ಪೂರ ಜೈ ಫಿಲ್ಮ್ ತೂತು ಜರ ಪಕ್ಕ ಪೋಲೆ ಥಿಯೇಟರ್ಗೆ ಪೋದು ತೂಲೆ ನಿಕಲ್ನ ಬಂಜಿಟ್ಟಿನ ಪುರಿಕ್ಲೇನ್ ಪೂರ ಪಿದೈಗಂತೂ ಪಾಡುವೇರು ನಮ್ಮ ತುಳು ಕಾಮಿಡಿಯನ್ಸ್ ನೋಕಲು ಅಂಚಿನ ಸ್ಟೋರಿಯಿಂದ ಇದೇರು ರೂಪೇಶ್ ಶೆಟ್ಟಿ ಭಾರಿ ಶೋಕ್ ಉಂಡು ಆಡೆ ಯಾನ್ ಮಿಸ್ ಮಲ್ತೊಂದುಲ್ಲ ಎಂಕ್ ತುಯ್ಯರೆ ಒಂದಿಜ್ಜಿ ಯಾನ್ ಮಲೇಷ್ಯಾಡುರ್ಲೆ ಅಂಚದ್ದು ಎಂಕ್ ಮಸ್ತ್ ಆಸೆ ಉಂಡು ಮಾತ ಥಿಯೇಟರ್ಡ್ ಕೆಲವೆರ್ನ ರಿಯಾಕ್ಷನ್ ಪೂರ ತೂನಗ ಆಸೆ ಒಂದುಂಡು ಮಿಸ್ ಮಲ್ತೊಂದುಲ್ಲ ಮಸ್ತ್ ನಿಕ್ಲು ಊಡಿತ್ತದು ನಿಕ್ಕಲು ಓಲ್ಪುರ ಇತ್ತ ಉಳ್ಳಾರೆ ನಿಕಲ್ನ ಏರಿಯಾಡು ಓಲ್ಪುರ ಥಿಯೇಟರ್ಸ್ ಪೂರ ಉಂಡು ಅಲ್ಪ ಪೂರ ಜೈ ಫಿಲ್ಮ್ದ ರಿಲೀಸಿಂಗ್ ಆವೊಂದಿತ್ತುಂಡ ದಯಮಲ್ತು ಪೋದು ಫಿಲ್ಮು ತೂಲೆ ಎಂಚ ಉಂಡು ತೂಲೆ ಫ್ಯಾಮಿಲಿನ್ಲೆ ತಂದು ಪೋಲೆ ಅಜ್ಜಜ್ಜೆರೆ ಎನ್ನಕ್ಲೇನ ಏರೆಲ್ಲ ಬುರ್ದು ಪೋವಡೆ ಅಜ್ಜಜ್ಜೆರೆ ಎನ್ನಕ್ಲೇನ ಪೂರಲ್ಲೇ ತಂದು ಪೋಲೆ ಫ್ಯಾಮಿಲಿ ಸಮೇತ ಪೋದು ತೂಲೆ ತೆಲ್ತದು ಬಂಜಿಟ್ಟಿತ್ತೇನೆ ಪುರಿಕ್ಲೇನು ಪೂರ ಪಿದಬಾರ್ದು ಬೆಲೆ ಬೊಕ್ಕೊಂಜಿ ವಿಷಯ ಅದಾದ ಪನ್ನುಂಡ ಟಿಕೆಟ್ಗೆ ದಾಲ ಜಾಸ್ತಿ ಇಜ್ಜಿ ಬೇಜಾರು ಮಲ್ಪುಚ್ಚಿ ಟಿಕೆಟ್ಗೆ ಜಾಸ್ತಿ ಪೋಯಾರೆ ಆಪುಜಿಂದು ಫಸ್ಟ್ ಥಿಯೇಟರ್ಗೆ ಪೋದು ಫಿಲ್ಮು ತೂಲೆ ಟಿಕೆಟ್ಗದಲ್ಲ ಜಾಸ್ತಿ ಇದ್ದೇವೆ ಖಾಲಿ 149 ರೂಪಾಯಿ ಆತಿ ಬೊಕ್ಕೊಂಜಿ ದಾದ ಪನ್ನುಂಡ ಬ್ಯಾಂಗ್ಳೂರುಡು ರಿಲೀಸ್ ಆವೊಂದುಂಡು ಇನಿ ಶನಿವಾರ ಅಂಚ ನೀರ್ದು ಬೊಕ್ಕ ನಿಜವಾದ ಬೇತೆ ಭಾಷೆದ ಪೂರ ಫಿಲ್ಮ್ಸುಲು ಪೂರ ರಿಲೀಸ್ ಆವೊಂದುಂಡಿಗೆ ಒಂಜಿ 2-3 ಫಿಲ್ಮ್ಸುಲು ರಿಲೀಸ್ ಆವೊಂದು ನಾಂಡ ಐತೊಟ್ಟು ನಮ್ಮ ತುಳು ಇತ್ತೋರ್ದು ಫಸ್ಟ್ ಸರ್ಕಸ್ ಫಿಲ್ಮ್ ರಿಲೀಸ್ ಆದಿತ್ತು ನಿಮಗೆ ಬ್ಯಾಂಗ್ಳೂರು ದಾಂಡ ಇತ್ತೆ ಅಂಚತ್ತು ಇತ್ತೆ ತುಳು ಫಿಲ್ಮ್ ರಿಲೀಸ್ ಆತಂಡು ಪೋಲಿ ಮತ್ತು ಎಲ್ಲ ಕನ್ನಡಿಗರಿಗೂ ನಾನು ಹೇಳ್ತಾ ಇರೋದು ದಯವಿಟ್ಟು ನಮ್ಮ ತುಳು ಕಲಾವಿದರಿಗೂ ಸಪೋರ್ಟ್ ಮಾಡಿ ನಮ್ಮ ತುಳು ಕಲಾವಿದರ ಟ್ಯಾಲೆಂಟ್ ಕೂಡ ನಿಮಗೆ ತಿಳಿಸೋ ಸಮಯ ಬಂದಿದೆ. ದಯವಿಟ್ಟು ಎಲ್ಲ ಹೋಗಿಬಿಟ್ಟು ಥಿಯೇಟರಲ್ಲಿ ನಿಮ್ಮ ಏರಿಯಾದಲ್ಲಿರುವಂಥ ಥಿಯೇಟರಿಗೆ ಹೋಗಿ ಜೈ ಫಿಲ್ಮ್ ನೋಡಿ ನಮ್ಮ ತುಳುನಾಡಿನ ತುಳು ಕಲಾವಿದರಿಗೆ ಸಪೋರ್ಟ್ ಮಾಡಿ ಅಂತ ಕೇಳ್ಕೊಳ್ತಾ, ಜಾಸ್ತಿ ಏನು ಟಿಕೆಟಿಗಿಲ್ಲ, ಖಾಲಿ 149 ಅಷ್ಟೇ. ನಿಮಗೆ ಅಷ್ಟು ನಂಬಿಕೆ ಇಲ್ಲ ಅಂದರೆ ನಾವು ರೂಪೇಶ್ ಶೆಟ್ಟಿ ಹೇಳ್ತಾರೆ ಅವರ ಮೇಲೆ ನಂಬಿಕೆ ಇದೆಯಲ್ಲ, ತುಂಬ ಜಾಸ್ತಿ ಇಲ್ಲ, ಹೋಗಿ ನೋಡಿ. ಜಾಸ್ತಿ ಇಜ್ಜಾವೆ ಟಿಕೆಟ್ಗೆ 149 ರೂಪಾಯಿ ಆತೆ ಬರ್ತದೆ. ನನಗೆ ಡೌಟ್ ಬರ್ಪುಂದಾಂಡ ರೂಪೇಶ್ ಶೆಟ್ಟಿ ಬಂದ್ಪೇರು ತೂಲೆ ಏತ್ ಟಿಕೆಟ್ಗೆ ಬಲೆ ತೂದು ಬರ್ಕ ಟಿಕೆಟ್ ಓಕೆ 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 ಅಣ್ಣ ಜೈ ಫಿಲ್ಮ್ ದಂಗೆ 10 ಟಿಕೆಟ್ ಕೊಡ್ಲಿ. ಏತಣ್ಣ ಒಂಜಿ ಟಿಕೆಟ್ಗೆ 149 149 99 ಪಲ್ಲ ಕಾಂಡು
ಆ ಒಂಜಿ ದಿನ ಆಫರ್ ಕೊಡ್ತೀನಿ ದಿನ 99 ಕೊಡ್ತೀನಿ ಸರ್ ಒಂಜಿ ತೂಲೆ ತನ್ನ 99 ಈ ಜಂಜಾಪ ಜನ ಈ ಜಂಜಾಪ 149 ಪಿಕ್ಚರ್ ಬಾರಿ ಶೋಕುಂಡು ಗತಿ 149 ಅಂದದಾನೆ 249 ಅಂದದಾನೆ ಪದ್ರ ಟಿಕೆಟ್ ಕೊರ್ಲೇ ಇದು ಅವು ಕರೆಕ್ಟ್ ಬಂದವು ಅಂಚಂಡ 249 ಬರ್ದಿದ್ಲಿ ಅದು ಇದು 149 ಬಂದದೆ ಮಲ್ಲ ಜಾನ್ 149 ಪಾಡು ಅದೇ ಅವ ಪಾಡಿ ಅಣ್ಣ ಅವ ಇಲ್ಲ ತದವರೆ 149 ಜೆ ಪಿ ಚರ್ತೂಲಿ ಓಕೆ ವೀಕೆಂಡ್ ಜೆ ಪಿ ಚರ್ತೂಲೆ ಮಜಾ ಅಂದ್ಲೆ ಜೈ ತುಯ್ಯಾರತ್ತೆ ಪನ್ನೆ ಸತ್ಯನ ಅರ್ನ ಬೈರ್ದಕ್ಕೆ ನಿಕ್ಲೆ ನಂಬಿಕೆ ಬರ್ಕೊಂಡತೆ ನಾನಲ್ಲದ ಅದ ತೂಪಿನಿ ಪೋಲಿ ಬೇಗ ತೂತು ಬಲ್ಲಿ ಥಿಯೇಟರ್ ಪುಲಿ ಎಲ್ಲ ರಜೆ ಉಂಡು ಪೋದು ತೂತು ಬಲ್ಲೆ ಐತಾರ ತೀನಿ ಪೋಲಿ ತೂಲಿ ತೂದು ಬಲ್ಲೆ ಪೋದು ಪೂರ ಫುಲ್ಲು ಫ್ಯಾಮಿಲಿ ಸಮೇತ ಪೋದು ತೂಲೆ ಎಂಜಾಯ್ ಮಲ್ಪಲೆ ಚೈ ಫಿಲ್ಮ್ ತೂಲೆ ತೆಲ್ತು ಬಲೆ ಬನ್ನಗ ಓಲ ಮಂಡೇಡ್ ಟೆನ್ಷನ್ ದಿವರ್ಚಿ ಟೆನ್ಷನ್ ಇತ್ತಂದಲ್ಲ ಪೋಪುಂಡು ಓಕೆ ಭಲೆ ನಮ್ಮಲ್ಲ ಪೋಯಿ ಎಲ್ಲ ಪೋಪಿನಿ ಟಾಟಾ ಬೈ ಬೈ ವಿಡಿಯೋ ನಿಮಗೆ ಇಷ್ಟ ಆದೀತು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಮಸ್ತ್ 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 ನಮ್ಮ ತುಳು ಕಲಾವಿದರಿಗೆ ಸಪೋರ್ಟ್ ಮಲ್ಪಲೆ ಪೋಲೆ ಥಿಯೇಟರ್ ಇಡ್ಬೋದು ಫ್ಯಾಮಿಲಿ ಸಮೇತ ಫಿಲ್ಮ್ ತುಳ್ಳೆ ಬಲೆ ಪೋಯಿ ಎಲ್ಲ ಬಿದ್ದಡಿಯೇ ಏ ಅರ್ನಿ ದಾದ ಮಲ್ತೊಂದುಲ್ಲ ದಾದ ನಿಕ್ಕು ಗೊತ್ತುಜ್ಜ ನಾನು ಜೈ ಫಿಲ್ಮ್ಗೆ ಪೋಂದುಲ್ಲೆ ಈ ಬರ್ಪನ ಬೇಗ ಬಲ್ಲ ಹೆಚ್ಚಿನ ಯಾಪಾತು ಉಂಟಲ್ಲ ಅಟಿಲಿ ಪೂರ ಬುಡ್ಲ ಇನ್ನು ಐತಾರ ಬಲ ಫಿಲ್ಮ್ ತೋದು ಬರ್ಕಯ್ಯ ಜೈ ಫಿಲ್ಮು ನಮ್ಮ ತುಳುನಾಡ್ದಕ್ಕಲ್ಲ ಎಟ್ಟೆ ತೆಲ್ತು ಬಜ್ಜಿ ಬೇನೆ ಪುನ್ಗೆ ಬಲ ಎಲ್ಲ ಪೋಂದುಲ್ಲೆ ಬಲ ಇಲ್ಲ ಪಿದರ್ದು ಬಲ ಪೊಯ್ ಬಲ ಹಾ ಅಂದ ಹಾ ಪೊಯ್